ಬಾಗ್ಲೆಗ್ ಗುದ್ದುದು ಬಾಯಿಗೆ ಪುಂಟುನು. ಪುಂಟುನ ಅದೇ. ಅಡಿಗೆ ಅತ್ತು ಕುಂಟುಡು. ಕಷಾಯ. ಕಷಾಯ ಇಂಚಲ ಪರವಲ್ಲಿ ಕೇಪುದ ಬೇರೆ ಕಷಾಯ ಸಂಪು ಬೊಕ ಈ ಬಂಜಿನಕ್ಲೆ ಮತ ಕೊರ್ಪೇರಿಗೆ. ಹೌದಾ ನಮ್ಮ? ಕಸಿತನ್ ಮಲ್ಪರಲ್ಲಿ ಅವು ಎಡ್ಡೆತ್ತು ಸರ್ರೋಗು. ಪೂರೇರೆಗ್ಲ ನಮಸ್ಕಾರ. ಎಂಚ ಮತ ಉಲ್ಲಾರು ನಿಕ್ಲೆ? ಸರತ ಮಾತೆರ್ಲ? ಎಂಕ್ಲಿ ಒಂಜಿ ಕೇಪುಲ್ದ ಪೂ ಕೊಣದಾತದು ಚಟ್ನಿ ತಗೋ. ಚಟ್ನಿ ಕಡೆ ಕನ್ವಂಡದು. ಕೇಪುಲ್ದ ಪೂ? ಕೇಪುಲ್ದ ಪೂ. ಕಷಿ. ಕಷಿ ಅತ್ತು, ಕಾಟು ಕೇಪುಲು. ಕಾಟೆ. ಕಾಟು ಕೇಪುಲು. ಆಯ್ತಾ ಚಟ್ನಿ ಕಡೆಂಡ ಸಂಪುಲ ಬಾರಿ ಎಡ್ಡೆ. ಎಡ್ಡೆ ಅತ್ತೆ? ಆರೋಗ್ಯ ಎಡ್ಡೆ ಆತಾ. ಐಕ್ ಐನ್ ಕೊನತ್ತದು ಕಡೆದು ತಿಂಡಿ ತಿನ್ನಾಗ ಚಟ್ನಿ ಆವಡತ. ಐಕ್ ಮಲ್ಪುಗಂದಿ ಗುಡ್ಡೆಗೆ ಪೋಪುನ. ಅಂದೆ. ಅಲ್ಪಲ ಉಂಡಂತು ಅಲ್ಪ ಒಂಚೂರು ಉಂಡು ಎತ್ತೊಂದು ಪೋಯಿ. ಗುಡ್ಡೆ ಮತ ಉಂಡು. ಗುಡ್ಡೆ ಐಟು ಉಂಡು. ಕೆಲವು. ಅಲ್ಲ, ಕೆಲವು ದಿಗಡಿ ಇತ್ತೆ ಪೂವು ಅದು ಇಂದು ಆಪುನ ಟೈಮ್ ಆತ. ಅಂದ್. ಕಾಲ್ನ ಕಾಯಿ ಆಪುನ ಟೈಮ್ ಆತ ಇತ್ತೆ. ಕಷಿ ತಾಪು ಜೊತೆ. ಕಸಿತ ಮಲ್ಪರ ಅಲ್ಲಿ ಕಾಟು ಬಾರಿ ಎಡ್ಡೆ. ಕಾಟು ಎಡ್ಡೆ. ಕಸಿತೇನೆ ಅವು ಒಂಜಿ ಆತು ನಮ್ಮ ನಡ್ದು ಕಸಿ ಮಲ್ಪುನದ ಆತೊಂಜಿ ಎಡ್ಡೆ ಎಂದು ಅತ್ತ. ಇಂದು ಕೇಪುಲ ಪೂ. ಇಂದು ಕೇಪುಲ ಪೂ ಮಾತೆಕ್. ಈ ದೈವ ದೇವರಿಗೆ ಮತ್ತೆ ಇಂದೇನೆ ಆತ ಪಾಡ್ನೆ? ಇಂದೇನೆ ಅಲ್ಪನ ಪನ್ಪೆ ಇತ್ತೆ ಅಂತ ದೀಪೇರತ ಕಸಿ ಕೇಪುಲ ಅವು ಒಂದು ನಿಜವಾದ ಕೇಪುಲ್ ಉಂದು. ಇಂದು ಅತ್ತೆ. ಮುಖ್ಯ. ಮುಖ್ಯ. ಎಲ್ಲಿಯ ಜೋಕ್ಲೆ ಕಾಯಿ ಸಮೇತ ನೆತ್ತನೆ ಕೊರ್ಪುನ ಎಲ್ಲಿಯ. ಆಯ್ತದಲ್ಲ ಇಂದುಂಡೆ ಪಂಡ ಕೇಪುಲ ಪೂ ಐತ ಬೇರ್. ಆ ಬೇರೆ ಐತ ಕಷಾಯ ಪುಂಡಿಗೆ. ಕಷಾಯ. ಕಷಾಯ ಇಂಚಲ ಪರವಲ್ಲಿ ಕೇಪುಲ ಬೇರೆ ಕಷಾಯ ಸಂಪು ಬೊಕ ಈ ಬಂಜಿನಕ್ಲೆ ಮತ ಕೊರ್ಪೇರಿಗೆ. ಅವೇನಾ? ಹಾ, ಕಷಾಯ ಕೇಪುಲ್ದ ಕಷಾಯ ಬಾರಿ ಎಡ್ಡೆಗೆ. ಹೊರಮಂತ ತೋಷ್ಪವರ ಕಷಾಯನ? ಬೊಕ ಈ ಕೇಪುಲ್ದ ಎಣ್ಣೆ ಮಲ್ತದು. ಕೆಂಪು ಬೇರು ಪೇರು ಅವು ಬೇತೇನೆ ತೋಜೋಡು. ಕೇಪುಲ್ದ ಎಣ್ಣೆ ಮಲ್ತದು ಜೋಕ್ಲೆ ಮತ ಪೂಜಿ ಬೇರೆದ ಎಲ್ಲಿ. ತಂಬುಳಿ ಮಲ್ಪೇರು, ಚಟ್ನಿ ಮಲ್ಪೇರು. ಮಲ್ಪೇರು, ತಂಬುಳಿ ಮಲ್ಪೇರು. ಮತ್ತೆ ಮಲ್ಪೇರು ಅಂಚೆ ಚಟ್ನಿ ಮಲ್ಪುಗ. ಈ ಜೋಕ್ಲೆಗ್ಲ ಐತ ಕಾಯಿ ಐತ ಪೂ ಅರೆತ್ತದ ಐತ ರಸ ಐತ ಎಲ್ಲಿ ಪುರೂಕಿ ನೀಗ್ ಬಾಲೆಗ್ ಬಾಯಿಗೆ ಪುಂಟುನ. ಹೌದಾ ಈಗ? ಐತ ಪರಂದು ಕಣೇರು. ಕನೇರಿಗ. ಬಾಯಿಗೆ ಜೋಕ್ಲೆಗ್ ಅಗ್ರ ಇಪ್ಪುಂಡತ ನಾಲೈಡ್. ಎಲ್ಲಿ ಇಪ್ಪುನ ಅಗ್ರ ಇಪ್ಪುಂಡು ಜೋಕ್ಲೆಗ್ ಬಜೀಗಿ ಕಿನ್ನಿಗ್ ಒಂಜಿ ಇಂದು ಒಂಜಿ ನಾಲ್ದಿ ಒಂಜಿ 15 ದಿನ ನನಗಂಜ ಮತ್ತೆ ಇಪ್ಪುಂಡು ಜೋಕ್ಲೆಗ್ ಅಗ್ರ ಇಪ್ಪುಂಡು. ಐಕ್ ಈ ಕಾಯಿ ಒಂಜಿ ಪರಂದು ಒಂಜಿ ಕಾಯಿ ಐತ ಪೂ ಪಾಡ್ದು ಬಾಯಿಗೆ ಕುಂಟುದಲೈ ಪಾಡ್ದು ಗುದ್ದುದು ಪುಂಟುನ. ಪುಂಟುನೆ. ಅವು ಖಾರದಲ್ಲ ಇಪ್ಪು ಜಾತ. ಅಂದ್. ಅಂಚ ಪೇರು ಬಾರಿ ಮಾತೆಕ್ಲ ಸಾಧಾರಣ ಒಂಜಿ ಇಂದೆಕ್ ಬೋಡಿತು ನಾವು. ಬೋಡಿತ್ತಿನವತ್ತೆ ಅಪ್ಪಣ್ಣ ನಮ್ಮ ನಾಡ್ಗನೆ ಕೇಪುಲ ಪೂ. ಕಸಿತೇನತ್ತು ಬೆನ್ ಮಾತ್ರ ಮಲ್ಪೊಡು ಅಂಚ. ಇಂದು ಓ ಮೂಲೊಂಜಿ ಉಂಡು ತುಕ ಕೊನದರ್ಕ ಮೂಲೊಂಜಿ ಉಂಡು ಬಿತ್ತುಕ. ಮುರಣಿ ಮತ್ತೆ ಸುಮಾರು ಇತ್ತುಂಡು. ಅವು ಇತ್ತೆ ತಾಂಡು ಮುರಳಿ ಮಸ್ತ್ ಇತ್ತು ತಮಲ್ಪ. ಅಂದ್, ಮುಲ್ ದೈ ತೂವೊಲಿ, ಕೇಪುಲದ ತೂವೊಲಿ. ದೈ ಎತ್ತಲಂದು. ಕೇಪುಲದ ದೈ ಏತ್ಲ ಉಂಡು. ಮುರಳಿ ಇತ್ತು, ಜಂಪು ಜಂಪು ಇತ್ತುಂಡು. ಅತ್ತೆ. ಯಾನ್ ಮುರಳಿ ಪಂಡೆ. ನಾನು ಅಂಚೆ ಸೈಡ್ ಪೋದು ತೂಗೊಡು ಕೇಪುಲ ಪೂ. ಕೇಪುಲ ಪೂ ದೆತ್ತೊಂದುಲ್ಲೇರು. ಕೇಪುಲ್ದ ಮುಲ್ ಮುಲ್ಪ ಒಂತೆ ಇಪ್ಪುನ ಬೇತೆ ಇತ್ತಿಂದಾನೆ ದೆಪ್ಪುಗ. ಒಂದು ಯಾವ ಜಾತ. ಅಂದ್. ದಿಂಜ ಇತ್ತಿಂದಾನೆ ದಿಂಜ ಜನ ಕಾಪುಂಡತ. ಎಲ್ಲ ಬೇಲೆ. ಅವೇ ನೆತ್ತ ನೆತ್ತ ಕೊಡಿಲ ಅಂಚೆನೆ ಚಟ್ನಿಗೆ ಮತ್ತೆ ನಮ್ಮ ಪಾಡುವ. ಪಸಂಗರಿಗೆ ಪಾಡುವತ್ತೆ? ಹಾ, ಪಸಂಗರಿಗೆ ಪಾಡ್ ಪಾಡುವ ಮುರಂದೇಕ ಮತ್ತೆ ಪಾಡ್ದನತ್ತ. ಆಯ್ತಾ ಕೊಡಿತ ಕಷಾಯ ಅಪ್ಪುಂಡ? ಕಷಾಯ ಕಮ್ಮಿ, ಬೇರ್ದ ದೀಪೇರು. ಬೇರ್ದ ದೀಪೇರತ್ತೆ? ಬೇರ್ದ ಇಂಚ ದೀಪೇರು ಗೊತ್ತನ, ಕೂಲಿ ಬೇನೆಗ್ ಮತ್ತೆ ದೀಪೇರು. ಅವೇನಾ? ಕೂಲಿ ಗುತ್ತುನೆಕ್ ಐಂದಿ ಇದು ಬಾಯಿಕುಲ್ ನಾನು ಮಂಡದು ಬಾಯಿಕುಲು ಇದೇರು. ಅಂದ. ಕಣ್ಣೇರತ್ತ ಒಂಜಿ ನಮ್ಮನೇದ. ಸರಿ ಅಪ್ಪ, ನಾಡೊಂದೇ ಪೊಯ್. ಅಂದ ಅವನೇ. ಕೇಪುಲ್. ಕೇಪುಲ ಪೂ. ಕಾಟು ಕೇಪುಲು ಅಂದ್ರೆ ನಾಡೊಂದು ವಾರನೆ ಬಾರಿ ಬಂಗ. ಅದೇ. ತಿಕ್ಕುಂಡೆ ಬಾರಿ ಬಂಗ. ಅದೇ. ತಿಕ್ಕುಜಿ. ಇಂದು ಓಲೊಂಜುಂಡು ಗುಡ್ಡೆಡೆ ಅಂಡ ಸುಮಾರು ತಿಕ್ಕು. ಗುಡ್ಡೆಡೆ ಪೋಡು ಪೋಣೆ ತಿಕ್ಕುಂಡು. ನಮ್ಮ ಸಾದಿಲ ಮತ್ತೆ ಅಂಚಿನ ಮತ್ತೆ ಗುಡ್ಡೆದ ಉಂಡು. ಗುಡ್ಡೆಡೆ ಪೋಂಡ ತಿಕ್ಕುಂಡು. ಐನೆ ನಾಡೊಂದು ಪೋಡು ಕಾಟಿತ್ತೆ ಓಲುಂಡು. ತೋಷ್ಪಲೆ ತೋಷ್ಪಲೆ ಇಂಚ. ಕಸಿ ತರ್ದಿತ್ತೆ ಮಲ್ಪೇರು ಎತ್ತಲಾಪುಂಡು. ಕಷಿತ ಒಂಜಿ ಉಂಡು ಅದೇ ನಮ್ಮ. ಕಸಿತನ್ ಮಲ್ಪರಲ್ಲಿ ಅವು ಎಡ್ಡೆತ್ತು ಸರ್ರೋಗು. ಪಾಣ ತೂವರ ಬರ್ಲು ಅಂಡ ಎಡ್ಡೆತ್ತು ಇಂದು ಬಾರಿ ಎಡ್ಡೆ. ಜೋಕ್ಲೆ ಗಂಡ. ಜೋಕ್ಲೆ ಗಂಡ ನೆಟ್ಟೊಂಜಿ ಪಂಚ ಇತ್ತ ಸೀಮೆಂದಲ ಅನ್ಪೇರು. ಬೊಕ್ಕ ನೆಟ್ಟೊಂಜಿ ಆನಿಂದ ಉಂಡು ಗೊತ್ತನ ನಂಚ ಬರ್ಪುಂಡು ನಮುಲು. ಮುಳ್ಳುದ ಲೆಕ್ಕ. ಇಂದು. ಆಯ್ತಾ. ನೆನ್ನೆ ದೆತ್ತದು ಗುದ್ದು ಬಾಯಿಗೆ ಪುಂಟುನ. ಪುಂಟುನ ಅದೇ. ಅಡಿಗೆ ಅತ್ತು ಕುಂಟುಡು ಪಾಡ್ದು ಪುಂಟೋಡು ಇಜ್ಜಿನ ಐತ ಇಂದು ಪೋಪುಂಡತ ಪೂ ಬಾಯಿಗೆ. ಅವು ನಾಲೈಡ್ ಅಗ್ರ ಅಗ್ರದ ಕಾಯಿಲೆ ಕೊರ್ಪೇರು. ಅಂಚತ್ತು ಅಂಡ ಹೆಚ್ಚಿಗೆ ಇಕ್ಲೇಗ್ ಮತ್ತೆ ನಿನ್ನೆ ಕೊರ್ತಿಪ್ಪೇರು ಬಂಗಡಿದ ಕೊರ್ತಿಪ್ಪಾಯರು. ಅದೇ, ಇತ್ತೆ ಪೂ ತಾಲುನ ಸಮಯ ಅತೆ. ಇತ್ತೆ ನನ್ನ ಕಾಯಿ ಹಾಪುಂಡು. ಕಾಯಿ ಹಾಪುಂಡು ಅತೆ. ಕಾಯಿ ಹಾಪುಂಡು ಇತ್ತೆ. ಮತ್ತೆ ನನ್ನ ಈ ತಿಂಗಳು ಪೂರ ಅಂದ್. ತುಲ್ಲೆ ಕೊಡು ಸೋನತ. ಅಪಗ ಪೂರ ತಾಲ್ದು ನಾನು ಇತ್ತೆ ಮುಗ್ಗಿ ನಾನು ಪೂರ ಅರಂದು ತಾಲ್ದು ಕಾಯಿ ಹಾಪುನ ಕೊರ್ತು. ಪಲ್ಲೆ. ಇಂಚ ದೆತ್ತದು ತಪ್ಪುನ ಪೂರ ದೆತ್ತು ತಕ್ಕೊಡು ತಕ್ಕದು ఒక ಬಜ್ಜಿ ಕರ್ಮಕ್ಕೆ ಒಡ್ಚಿ. ಅಂಡ ಅವು ಉಂದು ಉಂಡತ ಇಂಚ ಮಲ್ತ್ ಪಾಡ್ದು ನಿನ್ನೆ ಉಂದು ನಮ್ಮ ಇಲ್ಲ ಕಾಂಡೆ ಕಡೆಪುನತ. ಎಲೆ ಕಾಂಡೆ. ಇಲ್ಲ ಕಾಂಡೆ ಕಡೆಕ. ಅವೇ ಕಾಂಡೆ ಪೋದು ದೆತ್ತೊಂದು ಬರ್ರೆ ಬಂಗ ಆಪುಂಡತೆ. ಅದು ಬೇಗ ತಿಂಡಿಗೆ ಆವಡತ್ತ. ಅಂದ್. ಅಂಚ ಬಂಗ ಆಪುಂಡತ ಕಿತ್ತೆ ಕಾತದು ಇಂಚ ಮಲ್ತ್ ದಿನ್ನಂಡ. ಐತೆ ಐತೆಲ್ಲ ಪುರಿ ಮತ್ತೆ ಇಪ್ಪುಂಡತ ಐನ್ ಕುಡ್ತುದು ತೂದು ದೀಯೊಡತೆ ಇದನ್ನೆಲ್ಲ ಬೊಲ್ಪುಗ ಮಸಾರ ಆಪುಂಡತ ನಂಗೆ ಕಲ್ಲರ್. ಒಂಜೊಂಜಿ ಕಾಟು ಕೆಪುಲು ಅಂಡ ಎಡ್ಡೆ ಎಡ್ತಿನಕ್ಲೆ ಗೊತ್ತಾಗ್ತದೆ, ಅಲ್ಲಿ ಎಡ್ತಿನಕ್ಲೆ ಕಾಟು ಕೆಪುಲು ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಂಡು. ಅಂಚೆ ಬಜಿ ಕರು ಮುಗ್ಗೆ ಉಂಡತ ಅವು ಬೊಡ್ಚಿ. ಅದೇ. ನೆನ್ನೆ ಇಂಚ ದೆತ್ತುದು ದೀಕ ಇಂದು ಐತೆ ಕಡೆ ಇಂದು ಬೊಡ್ಚಿ ತಪ್ಪು ಇಂದ ಇಂಚ ಇಂದು ಬಿಡು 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 ಆಪುಂಡು ಪೂತ ರಾಸಿ ದಿಂಜ ಇತ್ತುಂಡ ಪೊರ್ಲು ಒಂಜಿ ತೂವರ. ಅಂದ್, ಶೋಕು ತೂಯೆರೆ ಇರ್ನ ನೈಟಿಗ್ಲ ಮ್ಯಾಚಿಂಗ್ ಉಂಡು. ಇಂಚ ಬಿಡಿ ಬಿಡಿ ಆಪುಂಡು ಕಾಸಿ ಅಂಡ ಈತ್ ಇಂದು ಇಪ್ಪು ಜಾತ ಇದು ಕಾಟು. ಅದೇ, ತೋಲಿ ತೋಲಿ ಕೇಪುಲ ಪೂ. ದಿಂಜ ಬೋಡು ಪೊರ್ಲು. ಪೊರ್ಲು ಶೋಕು. ಮಲ್ಲ ಮಲ್ಲ ಜೊಂಪೆ ತಿಕ್ಕೊಡು ಮಲ್ಲ ಜೊಂಪೆ ಇತ್ತೆ ತಾಳ್ದಿನತ ಇತ್ತೆ ಅದು ಅಗತ್ತೊಂದು ಅತ್ತುಂಡು. ಇತ್ತೆ ಅವೇನ ಒಂಜಿ ಕಟ್ಟು ಒಂಜಿ ಟಿಫಿನ್ ಪಾಡ್ದ. ಪಾಡ್ದು ದೀಕ ಎಲ್ಲ ಕಾಂಡೆ ದೆಕ್ಕುದೈನು ಸೋಕು ದೆಕ್ಕು ಲುಂಬುಡು ಲುಂಬುದು ಕಡೆಕಾಯಿ. ಕಡೆಕಾಯಿ, ಸರಿ. ತಿಂಡಿಗತ. ನಾನೆಲ್ಲ ಕಾಂಡೆ ತೂಕ. ಕಾಂಡೆ ತೂಕ ದೆಕ್ಕೊಡತ ದೆಕ್ಕುದು ದಿನ ನನ್ನ ನೈಟ್ ನಿನ್ನ ಒಂಚೂರು ಬೆಚ್ಚ ಅನ್ಪುಗ. ಬೋಡಿತೇನೆ ಎಂಚಿನ ಎಂದು. ನೆಕ್ ಒಂಜಿ ನಮ್ಮ ಒಂಜಿ ರಡ್ಡ್ ಕಾಯಿ ಮಿಂಚಿ ಪಾಡೊಂದು ದಿಂಜ ಆತು ಒಂದಾಲೆ. ಎಡೆ ಮಿಂಚಿನ ಪಾಡೋಲಿ. ಎಡ್ಡೆ ಮಿಂಚಿಲ ಪಾಡೋಲಿ, ಕಾಯಿ ಮಿಂಚಿಲ ಪಾಡೋಲಿ. ನಾವು ಕಾಯಿ ಮಿಂಚಿ ಪಾಡ್ಕ ಜಾತ್ ಒಂತೆ ಬೊಕ್ಕ ಅಂಡ ಅವು ಕನೆರಿಪ್ಪು ಒಂಜಿ ಬಿತ್ತುದಾತು ಪುಲಿ ಪಾಡ್ಕ ಬೊಕ್ಕ ತಾರಾಯಿ ನಂಗೆ ಒಂದು ಚಟ್ನಿ ತಿಂಜ ಬೋಡತ ಒಂಜೊಂದು ತಾರಾಯಿ ಇತ್ತು ತಾರಾಯಿ ಪಾಡ್ಕ ಒಂಜಿ ಗಡಿ ತಾರಾಯಿ. ಒಂಜಿ ಗಡಿ ತಾರಾಯಿ. ನಂಗೆ ಒಂಚೂರು ಚಟ್ನಿ ಜಾಸ್ತಿ ಬೋಡತ ಅಂಚ ಪೂ ಒಂತೆ ತಿರುಗು ನಂಗೆ ನಂಗೆ ಒಂಜಿ ಪುಂಡಿ ಉಂಡು ಪೂ ಚೆಂಡು ಕೊಡ್ಲ ತೂತೇರತ. ಸರಿ. ಪಾಡ್ದು ಕಡೆಕ ಐನು ಅಲ್ಪೊಡು ಪೊತ್ಪರಂದು ನೈಟ್ ಪೊತ್ಪುಗ ಪೊತ್ತುದು ಕಡೆಕ. ಎಲ್ಲರೂ. ಒಂಜಿ ಚಮಚದಾತು ತುಪ್ಪ ಪಾಡ್ದು ಐನ್ ಬೆಚ್ಚ ಅಂಪರ. ಇಲ್ಲ ಅದನ್ನತೆ. ಹಾಂ, ಇಲ್ಲ ಅಲ್ದಾನೆ ಇಲ್ಲ ಅಲ್ದಾನೆ ಚೂರು ಬೆಚ್ಚ ಹಿಂಗೆ ಬೆಚ್ಚ ಹಾಕಿ ಅಲ್ಪುಗ ಚೂರು ಅದು ನೀರು ನೀರು ಅಷ್ಟೇ. ಚೂರು ಚೂರು ಅದ ಬೆಚ್ಚ ಹಾಕೋದು ಹಿಂಗೆ ಬೆಚ್ಚ ಅಂಪರಲ್ಲಿ. ಆಡತ್ತೆ. ಅಂಡ ಬೆಚ್ಚಂಡು ಕಡೆಕ. ಜೀರಿಗೆ. ಹಾಂ, ಚೂರು ಜೀರಿಗೆ ಪಾಡ್ಲೆ. ನಾನು ಒಂಜಿ ಚೂರು ಉಪ್ಪು ಪಾಡ್ದು ಕಡೆ. ಕಡೆಪುನತೆ. ಹಿಂಜಾತ್ ಉಪ್ಪು ಪಾಡ್ದು ಅಂಡ ಚಪ್ಪೆ ಹಾಕೊಂಡತ ಐಕ್ ಸಲದ್ದು ಉಪ್ಪು ಪಾಡ್ದು. ಸರಿ, ಕಡೆದಂಡೆ ಕಲ್ಲರ್ ಬೈಜತೆ. ಕಲ್ಲರ್ ಬೈಜ ಅಂಡ ಕಲ್ಲರ್ ಪೂ ಅಂತ ಇತ್ತಿನತ ತಾರಾಯಿ ದಿಂಜ ಪಾಡಿ ಇಜ್ಜಿನ ಪೂ ದಿಂಜ ಬೋಯ್ತು ನಂಡ ತಾರಾಯಿ ಚೂರು ಪಾಡ್ತಾನೆ ಕಲ್ಲರ್ ಪಾಡ್ಕೊಂಡು. ಇತ್ತೆ ನಾನು ಐಕೆ ಎಂಚಿನಿ ಒಗ್ಗರಣೆ. ಒಗ್ಗರಣೆ ಅವುಗೆ ತಪ್ಪೆ ಆಗುದು ಒಂತೆ ತಾರಾಯಿ ಚೂರು ತಾರಾಯಿ ಪಾಡೋದು ಇಂದು ನಮ್ಮ ದಿಂಜಲ್ಲ ಪೂ ಒಂತೆ ತಿಕ್ಕಿನ. ಅಂದ ಸುಮಾರು ಇತ್ತೇನು ಮೊರಾನಿ. ಎಲ್ಲ ಕರ್ಪದ ತವಿ ಒಗ್ಗರಣೆ ಹಾಕಿನ. ನೋಡತ್ತೆ. ಚಟ್ನಿ ಗಟ್ಟಿಗೆ ಹಾಕ್ಬಲ್ಲಿ ತೆಲ್ಪಲೆ ಮಲ್ಪಲಿ ಬೊಡ್ಸ್ಲಿಕ್ಕೆ ಮಲ್ತೊನೊಲಿ. ಸರಿ. ಎಂಚ ಬೋಡು ನಮ್ಗೆ ಅಪ್ಪಲ. ಎತ್ತ ಚಟ್ನಿಲ ಕೇಪುಲ ಪುತ್ತ ಚಟ್ನಿ ಮಲ್ಸಿಲ್ಲತ ಅವಲ ತಿನ್ಕ ಇಂಚ ಆಪುಂಡು ತೂಕ. ಸರಿ, ಇಂದು ಕನ್ನ ಚಾಯ. ಸಣ್ಣ ಚಾಯ. ಹ್ಞೂ ಹ್ಞೂ, ಭಾರಿ ಖುಷಿ ಆಪುಂಡು ಚಟ್ನಿ. ಅಂದ ಎಡೆ ಆಪುಂಡ. ಅಡ್ಡೆ ಆಪುಂಡು, ಅಕುಲ್ಲರ ಮಲ್ತು ತೂವಾಡು. ಅತ್ತೆ. ಅದು.